ಸೊಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ತುಳುನಾಡು ಪವಿತ್ರವಾಯಿನ ಭೂಮಿ, ಒಂದು ಸರ್ವ ಜನಾಂಗದ ಶಾಂತಿದ ತೋಟ. ಮುಲ್ಪದ ಭಾಷೆ ಸಂಸ್ಕೃತಿ ಇಡೀ ರಾಜುಗೆ ಮಾದರಿಯಿಂದ ರಾಜ್ಯದ ಒತ್ತು ಮುಖ್ಯಮಂತ್ರಿ ಡಿ.ಕೆ. ಶಿವಕುಮಾರ್ ಪಂತೆರು ತಿರುವೈಲ್ಗುತ್ತು ಸಂಕುಪುಂಜ ದೇವುಪುಂಜ ಜೋಡುಕರೆ ಕಂಬಳ ತಿರುವೈಲೋತ್ಸವಡು ಪಾಲ್ದಿತ್ತೊಂದು ಅರ್ಪಾತಿರಿಯರು. ಕುಡ್ಲದ ವಾಮಂಜೂರು ತಿರುವೈಲ್ಗುತ್ತು ಸಂಕುಪೂಂಜ ದೇವುಪೂಂಜ ಜೋಡುಕರೆ ಕಂಬಳ ತಿರುವೈಲೋತ್ಸವ ಶನಿವಾರ ಕಾಂಡೆ ನವೀನ್ ಚಂದ್ರ ಆಳ್ವ ತಿರುವೈಲ್ಗುತ್ತು ದುಂಬಾಳ್ತಿಡು ಸುರುವಾಂಡು. ವಾಮಂಜೂರು ತಿರುವೈಲ್ ಶ್ರೀ ಅಮೃತೇಶ್ವರ ದೇವರಿಗ ವಿಶೇಷ ಪೂಜೆ ಸಂದಾದು ಕರೆ ಪೂಜೆ ಮಲ್ತದು ಎರುಗಿಡೂರ್ನ ಪಂಥ ಸುರುವಾಂಡು. ಕಂಬಳ ತುಯ್ಯರೆ ರಾಜ್ಯದ ಒತ್ತು ಮುಖ್ಯಮಂತ್ರಿ ಡಿ.ಕೆ. ಶಿವಕುಮಾರ್ ಬತ್ತಿನವು ವಿಶೇಷವಾದಿತ್ತು. ಡಿ.ಕೆ. ಶಿವಕುಮಾರ್ ಪಾತಿರ್ದು ತುಳುನಾಡು ಪವಿತ್ರವಾಯಿನ ಭೂಮಿ, ಒಂದು ಸರ್ವ ಜನಾಂಗದ ಶಾಂತಿದ ತೋಟ. ಮಾತ ರಂಗೋಡ್ಲ ಬೇಲೆ ಸೃಷ್ಟಿ ಮಲ್ತೊಂದುಪ್ಪನ ಭೂಮಿ. ಮುಲ್ಪದ ಭಾಷೆ ಸಂಸ್ಕೃತಿ ಇಡೀ ರಾಜ್ಯಗೆ ಮಾದರಿ. ಕಂಬಳ ಒರಿಪಾದ ಬುಳೆಪವನ ಪ್ರತಿಯೊರಿಯಗ್ಲ ತಾನು ಎಡ್ಡೆಪ್ಪು ಬೈಕ್ವೆ. ಈ ಗೊಬ್ಬುಗ ಬೋಡಾಯಿನ ಸಾಕಾರ ಸರ್ಕಾರದ್ದು ಕೊರ್ಪುಣೊಂದು ಪಂಡೆರು. ದುಂಬುದ ಶಾಸಕರು ಶಕುಂತಲಾ ಶೆಟ್ಟಿ, ದುಂಬುದ ಮೇಯರ್ ಮಹಾಬಲ ಮಾರ್ಲಾ, ಕಾಂಗ್ರೆಸ್ ನಾಯಕರು ಇನಾಯತ್ ಅಲಿ, ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನ ಆಡಳಿತ ಮಂಡಳಿದ ಪಣೌದ ಗುರ್ಕಾರ್ಯರು ಆರ್ ಪದ್ಮರಾಜ್ ಮಿನಿರಾದಿತ್ತರು. ಸಂಕುಪೂಂಜ ದೇವುಪೂಂಜ ಕಂಬಳ ಸಮಿತಿದ ಮರ್ಯಾದಿ ಗುರ್ಕಾರ್ಯರು ಮಿಥುನ್ ರೈ, ಕಾರ್ಯ ಗುರ್ಕಾರ್ಯರು ಪ್ರವೀಣ್ ಚಂದ್ರ ಆಳ್ವ ತಿರುವೈಲ್ಗುತ್ತು, ಪ್ರಧಾನ ಕಾರ್ಯಂತರು ರಾಜ್ಕುಮಾರ್ ಶೆಟ್ಟಿ, ಪವನ್ ಶೆಟ್ಟಿ, ನವೀನ್ ಕುಮಾರ್ ಶೆಟ್ಟಿ ಚಂದಳಿಕೆ, ಪಣವದ ಗುರ್ಕಾರ್ಯರು ಧನ್ರಾಜ್ ಶೆಟ್ಟಿ, ಪ್ರದೀಪ್ ಶೆಟ್ಟಿ, ಅಭಿಲಾಷ್ ಈ ಪೊರ್ತಡಿತ್ತರು. ಎಂಕ್ಲೆ ಕಲ್ಪಾದ ಕೊರ್ನ ಎಂಚಿನ ಪಂಡ ಪ್ರೀತಿ ವಿಶ್ವಾಸ ಆದರ ಅಭಿಮಾನ ಸುಕಟ್ಟು ಸಂತೋಷಡು ಮೋನಡು ತೆಲಿಕೆ ಬೋಡಣ್ಣ ಇನಿ ಮಲ್ಲಾತಿಗೆ ಪಂಡ ಇಂಚಿನ ಐಶ್ವರ್ಯ ಪಂಡ ಕಾಸತ್ತ ಅಂತಸ್ತತ್ತ ಓ ಐಶ್ವರ್ಯ ಪಂಡ ಮನಸ್ಸದ ಐಶ್ವರ್ಯ ಪ್ರೀತಿ ವಿಶ್ವಾಸ ಒರಿಯನ ತೂನಗ ತೆಲಿಪೊಡು ಒರಿಯನ ತೂನಗ ತೆರೆಬಾಗೋಡು ಎಡ್ಡೆತ್ತಿನ ಓಲಿತ್ತಿನ ಎಂಚೈತ್ತಿನ ಏರ್ ಮಂತಲ್ಲ ಐನು ನಮ್ಮ ನಮಿಸಾವಡು ಹರಸಾವಡು ಸಾಧ್ಯ ಇತ್ತಿನ ಒಂದು ಎಲ್ಲೆ ಮಟ್ಟದ ಎಂಕಲ್ಲ ಐನ ಎಂಕಲ ಜೀವನ ಅಳವಡಿಸಾವಡು. ಇಡೀ ಸರ್ಕಾರ ನಿಮ್ಮ ಪ್ರೋತ್ಸಾಹಕ್ಕೆ ನಿಮ್ಮ ಜೊತೆಯಲ್ಲಿ ಇದೆ ಅಂತ ಹೇಳಲಿಕ್ಕೆ ನಾನಿಲ್ಲಿ ನಿಂತಿದ್ದೇನೆ. ಈ ಕ್ರೀಡೆ ದೇಶಕ್ಕೆ ಒಂದು ದೊಡ್ಡ ಪ್ರಚಲಿತವಾದಂತಹ ಕ್ರೀಡೆ ಅಂತ ಹೇಳಿ ವಿಶ್ವ ಮಟ್ಟದಿಂದ ಕೂಡ ಈ ಕ್ರೀಡೆಯನ್ನು ಗಮನಿಸಬೇಕು ಅನ್ನೋದು ನಾವೆಲ್ಲ ಬಯಸ್ತಾ ಇದ್ದೇವೆ. ಅದಕ್ಕೆ ಏನೆಲ್ಲ ಸಹಕಾರ ಕೊಡಲಿಕ್ಕೆ ನಾನು ಬದ್ಧನಾಗಿದ್ದೇನೆ. ಜನಕ್ಲಿಗೂ ಮೂಲ ವ್ಯವಸ್ಥೆಯನ್ನು ಒದಗಾಯರೆ ಸೋತು ದಿನ ಬಾರೆಪುಣಿ ಗ್ರಾಮ ಪಂಚಾಯತ್ ಸದಸ್ಯರು ಭ್ರಷ್ಟಾಚಾರಡುಲ್ಲಿருந்து ಡಿವೈಎಫ್ಐ ಉಳ್ಳಾಲ ವಲಯ ಗುರ್ಕಾರ್ಯರು ರಜಾಕ್ ಮೊಂಟೆ ಪದವು ದೂರ್ದೇರು. ಬಾರೆಪುಣಿ ಗ್ರಾಮ ಪಂಚಾಯತ್ ನವಗ್ರಾಮ ಸೈಟ್ ಬೊಕ್ಕ ಕುಕ್ಕುದ ಕಟ್ಟೆ ಜನಕ್ಲಿನ ನೀರ್ದ ಪ್ರತಿಭಟನೆ ಆರ್ಪಾತಿರ್ದೇರು. ಬಂಟ್ವಾಳ ತಾಲೂಕುದ ಬಾರೆಪುಣಿ ಗ್ರಾಮ ಪಂಚಾಯತ್ ಸುತ್ತದ ನವಗ್ರಾಮ ಸೈಟ್ ಬೊಕ್ಕ ಕುಕ್ಕುದ ಕಟ್ಟೆ ಜನಕುಲು ನೀರ್ದ ವಿಷಯನು ದುಂಬುದಿದ್ದು ಪ್ರತಿಭಟನೆ ನಡಪಾದಿರು. ಕೋರಿಲೆಗು ಲೈಸೆನ್ಸ್ ಕೊರ್ಪಾದು ಜಾಗೆ ಉಲಾಯ್ ಪಾಡ್ದಿನೆಟ್ಟು ಬಾರೆಪುಣಿ ಗ್ರಾಮ ಪಂಚಾಯತ್ ಸದಸ್ಯ ಒರಿ ಪಾಲ್ದೆತ್ತೊನ್ನ ಬಗೆಟ್ಟು ಪ್ರತಿಭಟನೆಡು ದೂರು ಕೇಂದ್ರ ಬೈದಂಡು. ಡಿವೈಎಫ್ಐ ಉಳ್ಳಾಲ ವಲಯದ ಗುರ್ಕಾರ್ಯರು ರಜಾಕ್ ಮೊಂಟೆ ಪದವು ಯಾರಪ್ಪ ಮಲ್ತಿದ್ದೇರು. ರಡ್ಡು ದಿನ ಕೊರ ಬರ್ಪನ ನೀರನ್ಲ ಸರಿಯಾದ ಒದಗಾವ್ ನಿಜ್ಜಾಂದಿ ನೀಡಿದಾವ್ರ ಡಿವೈಎಫ್ಐ ಬೊಕ್ಕ ಊರ್ದ ಪೊಂಜೋಲಿನ ದುಂಬಾಳ್ತೇಡು ಬಾರೆಪುಣಿ ಗ್ರಾಮ ಪಂಚಾಯತ್ ಆಫೀಸ್ ಎದುರು ಕೊಡಪನ ಪತ್ತದ ಪ್ರತಿಭಟನೆ ಮಲ್ತೇರು. ಜನಕ್ಲಿಗೂ ಮೂಲ ವ್ಯವಸ್ಥೆಯನ್ನು ಒದಗಾಯರೆ ಸೋತುಪೋತಿನ ಪಂಚಾಯತ್ ಸದಸ್ಯರು ಭ್ರಷ್ಟಾಚಾರಡುಲ್ಲೇರು. ಗ್ರಾಮ ಪಂಚಾಯತ್ ಸದಸ್ಯರು ಗ್ರಾಮದಕ್ಲಿನ ಸಮಸ್ಯೆಯನ್ನು ಕೆಬಿ ಕೊರೊಂದಿಜ್ಜೇರು. ಪರ್ಪನ ಬುಡ್ಲೆ ಪೊಂಜೋನಕ್ಲಿಗೂ ಜೋಕುಲು ದಿನನಿತ್ಯದ ಕಾರ್ಯಲಿನ ನಡಪ ಒಂದೇ ಬದುಕು ನಂಡಲ ಎಂಚ. ನವಗ್ರಾಮ ಸೈಟ್ ಬೊಕ್ಕ ಕುಕ್ಕುದ ಕಟ್ಟೆಡು ಪರಿಯರೆ ನೀರು ಕೇಂಡಲ ಜನಕ್ಕಲು ಕೊರಂದಿನಂಚಿನ ಸ್ಥಿತಿಗತಿ ಉಂಡು. ಬಾರೆಪುಣಿ ಗ್ರಾಮ ಪಂಚಾಯತ್ ಸದಸ್ಯರು ಜಾಗಿ ಉಲೈ ಪಾಡೊಂದಿತ್ತದು ಕೋರಿಲಿನ್ನು ಸುರು ಮಲ್ತದು ಸರ್ಕಾರಿ ಜಾಗಿ ಉಲೈ ಪಾಡೊಂದುಲೇರು. ಕುಕ್ಕುದ ಕಟ್ಟೆ ನವಗ್ರಾಮ ಸೈಟದ ಜನ ಸಮಸ್ಯೆಲೆಡು ಮುರ್ಕುದೇರು. ನನ್ನದ ದಿನಕ್ಲಿಡು ಪರಿಹಾರ ತಿಕ್ಕಂದೆ ಪೋಂಡ ಗೇಟಿಗೆ ಬೀಗ ಪಾಡ್ದು ಉಗ್ರ ರೀತಿಡು ಪ್ರತಿಭಟನೆ ಮಲ್ಪರೆ ಉಲ್ಲಾಂದು ಪ್ರತಿಭಟನೆಡು ಜಾಗೃತೆ ಪಂಡಿರು. ಉಳ್ಳಾಲ ವಲಯ ಡಿವೈಎಫ್ಐ ಒತ್ತು ಗುರ್ಕಾರ್ಯರು ರಜಾಕ್ ಮುಡಿಪು ಡಿವೈಎಫ್ಐ ಕಾರ್ಯಂತರು ನಿಸಾರ್ ಮುಡಿಪು, ಒತ್ತು ಗುರ್ಕಾರ್ದಿ ತೌಸಿಮಾ, ಹುಸೇನ್ ಮೊಂಟೆ ಪದವು, ಮಾಧವಿ, ತುಳಸಿ ಇಂಚ ನಾಯಕರು ಪ್ರತಿಭಟನೆ ನೀಡಿದ್ದರು. ಮಕ್ಕಳನ್ನು ಶಾಲೆಗೆ ಕಲಿಸುವುದಾದರೂ ಹೇಗೆ? ನೀರು ಇಲ್ಲದೆ ಇಲ್ಲಿಯ ಮಹಿಳೆಯರು ಮಕ್ಕಳು
ಹಿರಿಯವರು ಎಲ್ಲರೂ ಕೂಡ ಸ್ನಾನ ಮಾಡುವುದಾದರೂ ಹೇಗೆ? ನಿನ್ನೆ ಒಂದು ಮನೆಗೆ ನಾನು ನವಗ್ರಾಮ ಸೈಟಿನ ಮನೆಗೆ ಒಂದು ಹೋದೆ, ಕುಡಿಯಲಿಕ್ಕೆ ನೀರು ಕೇಳಿದೆ, ಆ ಮನೆಯಲ್ಲಿ ನೀರಿಲ್ಲ. ನಿಜವಾದ ಮಾತು, ಅರ್ಥ ಮಾಡಿಕೊಳ್ಬೇಕು ಬಿಡಿ ಅವರು ಈ ಮಾತನ್ನು ನೀವು. ಇಲ್ಲಿಯ ಸಮಸ್ಯೆಗಳು ಜ್ವಾಲಾಂತವಾದ ಸಮಸ್ಯೆಗಳಿದೆ. ಇಲ್ಲಿಯ ಕೆಲವು ರಸ್ತೆಗಳನ್ನು ನಾನು ವೀಕ್ಷಣೆ ಮಾಡಿದ್ದೇನೆ. ಇಲ್ಲಿ ನೋಡುವಾಗ ಅರ್ಧಂಬರ್ಧ ರಸ್ತೆಗಳನ್ನು ಮಾಡಿ ಹೋಗದಂತಹ ರೀತಿಯಲ್ಲಿಯೂ ಕೂಡ ವ್ಯವಸ್ಥೆ ಇದೆ. ಸಮರ್ಪಕವಾಗಿ ಸರಿಯಾಗಿ ಯಾವುದೂ ಕೂಡ ಇಲ್ಲ. ಇಲ್ಲಿಯ ಪಂಚಾಯತ್ ಸದಸ್ಯರು ಯಾವ ರೀತಿಯಲ್ಲಿ ಭೂ ಕಬಳೆಯನ್ನು ಮಾಡಿದ್ದಾರೆ, ಮತ್ತೆ ಕೋರೆಗೆ ಯಾವ ರೀತಿಯಲ್ಲಿ ನೀವು ಪರ್ಮಿಷನ್ ಅನ್ನು ಕೊಟ್ಟು ಅಲ್ಲಿ ಕೋರೆಯಲ್ಲಿ ಈ ಭೂ ಕಬಳಕ್ಕೆ ದಂಧೆಯನ್ನು ಮಾಡ್ತಾ ಇದ್ದಾರೆ, ಯಾರೆಲ್ಲ ಬಾಯನ್ನು ಮುಚ್ಚಿಸಿದ್ದೀರಿ, ಆ ಕೋರೆಗಳಲ್ಲಿ ಕಲ್ಲು ತೆಗೆಯಲು ಯಾವ ರೀತಿಯಲ್ಲಿ ವರ್ತನೆಗಳನ್ನು ಆಗ್ತಾ ಇದೆ ಅಂತ ನಮಗೆ ಗೊತ್ತು. ನಾವು ಕೇಳುತ್ತಾ ಇರುವಂತದ್ದು ಡಿವೈಎಫ್ಐ ಇಂದ ನೀರು ಕೊಡ್ಬೇಕು. ನೀವು ನಿಮ್ಮ ಲೈಸೆನ್ಸ್ ಕೋರೆಗೆ ಕೊಡಿ, ಅಲ್ಲಿ ಭೂಕಲಬೆ ಆಗ್ತಾ ಇದೆ, ಅದನ್ನು ನಾವು ಬರ್ತಾ ಇಲ್ಲ. ಈಗ ನಾವು ಕೇಳ್ತಾ ಇರೋದು ಇಷ್ಟೇ, ಇಲ್ಲಿ ನಮಗೆ ತೊಂದರೆಯಾಗಿದೆ, ಈ ನಾಗರಿಕರಿಗೆ ಅನ್ಯಾಯವಾಗಿದೆ. ಕುಕ್ಕುದ ಕಟ್ಟೆ ನವಗ್ರಾಮ ಸೈಟಿನ ಬಹುಜನರಿಗೆ ಎಲ್ಲರಿಗೂ ಕೂಡ ಅನ್ಯಾಯವಾಗಿದೆ. ತಾನು ಭ್ರಷ್ಟಾಚಾರ ಇಜ್ಜಂದಿನ ಆಡಳಿತ ಮಲ್ತದೆ, ಒವ್ವೆ ಅವ್ಯವಹಾರ ಮಲ್ಪಂದೆ ಕೆಲಸ ಮಲ್ತದೆ ಎಂದು ಕೇಂದ್ರ ಕೃಷಿ ಸಹಾಯಕ ಮಂತ್ರಿ ಶೋಭಾ ಕರಂದ್ಲಾಜೆ ಪಂತರು. ಒಡಿಪು ಲೋಕಸಭಾ ಓಟದ ಪಕ್ಷದ ಆಫೀಸ್ ಉದಿಪನ ಲೇಸುಡು ಆರು ಮನಸುರಿತ್ತಿನ ಬೇನೆ ಬೇಜಾರನ್ನು ತಡೆತಂದು ಪಾತಿರಿಯರು. ಒಡಿಪು ಚಿಕ್ಕಮಗಳೂರು ಲೋಕಸಭಾ ಕ್ಷೇತ್ರದ ಬಿಜೆಪಿ ಓಟದ ಆಫೀಸ್ ಉದಿಪನ ಲೇಸುಡು ಕೇಂದ್ರ ಮಂತ್ರಿ ಶೋಭಾ ಕರಂದ್ಲಾಜೆ ಭಾಷಣ ಮಲ್ತೊಂದು ಬೇಜಾರಡ ಪಾತಿರ್ನಂಚ ತೋಜಿದ್ ಬತ್ತಿರು. ಗುತ್ತಿಗೆದಾರರಿಗೆ ಸೊಪ್ಪು ಪಾಡ್ದಜಿ ಏರ್ನ ಕಾಸಿಡ್ಲ ತಾನು ಚಾ ಪರ್ತಜಿ ಭ್ರಷ್ಟಾಚಾರದಂತಿನ ಆಡಳಿತ ಮಲ್ತದೆ, ನಿಕ್ಲೆನ ಜನಪ್ರತಿನಿಧಿಯಾದ ತಾನು ಪ್ರಾಮಾಣಿಕವಾದ ಹಿರಿಯರ್ನ ಸಾದಿಡು ಕೆಲಸ ಮಲ್ತದೆ, ನನ್ನೂರಿಯಗ ಕೈ ಒಡ್ಡಂದೆ ಒವ್ವೇ ಗುತ್ತಿಗೆದಾರರ ಪಾತಿರಂದೆ ಅವ್ಯವಹಾರ ಮಲ್ಪಂದೆ ಪ್ರಾಮಾಣಿಕವಾದ ಕೆಲಸ ಮಲ್ತದೆ, ನಿಕ್ಕಲು ಕೊರ್ನ ಓಟುಗು ಮರ್ಯಾದೆ ಬರ್ಪನಂಚ ನಡತೊಂದೆ ಎಂದು ಶೋಭಾ ಕರಂದ್ಲಾಜೆ ಪಂಡಿರು. ಬೆಂಗಳೂರದ ಜನ ಎನ್ನನು ಯಶವಂತಪುರೊಟ್ಟಿಗಿಂದಾಯಿರು, ತಾನು ಒಡಿಪುದಾಲು ಅತ್ತಂದೆ ಪೋಂಡಲ ಎನ್ನನು ರಡ್ಡು ಸರ್ತಿಗಿಂದಾದಿರು, ನಿಕ್ಕಲು ಮಾತ ಕೆಲಸ ಮಲ್ತದಗಿಂದಾಯಿನ ಕಾರಣ ತಾನಿತ್ತೆ ಕೇಂದ್ರ ಮಂತ್ರಿ ಆದುಲೆ. ಮೋದಿಯರು ಏನನ್ನು ಗುರ್ತ ಮಲ್ತದ ಕೆಲಸ ಕೊಡ್ತಿರು, ಕಾರ್ಯಕರ್ತರು ಮಾತ ನಲಿತದು ಲಾಗದೆಪ್ಪನ ಫಾಸ್ಟ್ ಪೇಲ್ ನನತದಿನೋ ಕ್ರೀಡು ಬರಿಯರುಂಡು. ಪಕ್ಷ ಎಂಚಿನ ಪನ್ಪುಂಡು ಅವೆನು ಕೇನು ನಾಲಿಯಾನು ಮುಲ್ಪ ನಮ್ಮ ಸ್ವಂತದವು ದಾಲ ಇಜ್ಜಿ ಮೋದಿ ಎಂಚಿನ ಪನ್ಪಿರ ಅವೇನು ಉಮೇದುಡು ಮಲ್ತದಾಂದು ಕೇಂದ್ರ ಮಂತ್ರಿ ಶೋಭಾ ಕರಂದ್ಲಾಜೆ ಪಂಡಿರು. ಯಾವೊಂದು ಮೇಲ್ಪಟ್ಟಿಯನ್ನು ಹಾಕಿದ್ರು ಇನ್ನೊಬ್ಬರಿಗೆ ಕೈ ಒಡ್ಡದೇನೆ, ಯಾವುದೇ ಕಾಂಟ್ರಾಕ್ಟರ್ಗೆ ಮಾತಾಡದೇನೆ, ಅವರ ಹತ್ರ ವ್ಯವಹಾರ ಮಾಡ್ಕೊಳ್ಳದೇನೆ, ಪ್ರಾಮಾಣಿಕವಾಗಿ ನೀವು ಕೊಟ್ಟ ಓಟಿಗೆ ಮಾನ ಮರ್ಯಾದೆ ಬರುವಂತೆ ನಾನು ನಡ್ಕೊಂಡಿದ್ದೇನೆ ಅನ್ನುವಂತ ಹೆಮ್ಮೆ ಕೂಡ ನನಗಿದೆ. ಯಾರನ್ನೂ ನಾನು ಮಾತಾಡಿಸಿಲ್ಲ, ಯಾರ ಹತ್ರನೂ ನಾನು ಯಾವುದೇ ಒಂದು ಚಾ ಕೂಡ ಕುಡಿಯುವಂಥದ್ದು ಮಾಡಿಲ್ಲ. ಅದಕ್ಕಾಗಿ ಅತ್ಯಂತ ಪ್ರಾಮಾಣಿಕವಾಗಿ ನನ್ನ ರಾಜಕಾರಣವನ್ನ ನಾನು ಇಷ್ಟು ವರ್ಷದಲ್ಲಿ ಮಾಡ್ತಾ ಬಂದಿದ್ದೀನಿ, ಉಡುಪಿಯಲ್ಲಿ ನಾನು ಮಾಡಿದ್ದೀನಿ. ಅದಕ್ಕಾಗಿ ಇವತ್ತು ನಮ್ಗೆ ನಿಮ್ಮೆಲ್ಲ ಕಾರ್ಯಕರ್ತರ ಶ್ರಮದಿಂದ ನೀವೆಲ್ಲರೂ ದುಡ್ಡಿರುವ ಕಾರಣಕ್ಕಾಗಿ ನಾನು ಈ ಜಿಲ್ಲೆಯವರಲ್ಲ, ಆದ್ರೂ ಕೂಡ ಬೆಂಗಳೂರಿನ ಜನ ಯಶವಂತಪುರದಲ್ಲಿ ಗೆಲ್ಸಿದ್ರು, ಇಲ್ಲಿಯ ಜನ ನಾನು ಇಲ್ಲಿ ಅಲ್ಲ ಅಂತ ನನ್ನನ್ನು ನೀವು ವ್ಯವಸ್ಥೆ ಗೆಲ್ಸಿದ್ರಿ. ನಾನಿವತ್ತು ದೇಶದಲ್ಲಿ ಗುರುತಿಸಿಕೊಂಡಿದ್ರೆ ಕೃಷಿ ಇಲಾಖೆ, ಫುಡ್ ಪ್ರೊಸೆಸಿಂಗ್ ಇಂಡಸ್ಟ್ರೀಸ್ ಇಲಾಖೆ ನನಗೆ ಸಿಕ್ಕಿದೆ. ಅದು ನೀವು ಇವತ್ತು ನೀವೆಲ್ಲರೂ ಕೆಲಸ ಮಾಡಿ ನನ್ನನ್ನು ಗೆಲ್ಲಿಸಿದ ಕಾರಣಕ್ಕಾಗಿ ಮೋದಿಯವರು ನನ್ನನ್ನು ಗುರುತು ಮಾಡಿ ಕೆಲಸದ ಜವಾಬ್ದಾರಿಯನ್ನು ಕೊಟ್ಟಿದ್ದಾರೆ. ಅದನ್ನು ಕೂಡ ಅತ್ಯಂತ ಪ್ರಾಮಾಣಿಕವಾಗಿ ಮಾಡುವಂತ ಒಂದು ಪ್ರಯತ್ನವನ್ನು ನಾನು ಮಾಡ್ತಾ ಇದ್ದೀನಿ. ಅದಕ್ಕಾಗಿ ನಿಮ್ಮೆಲ್ಲರಿಗೂ ಕೂಡ ವಂದನೆಯನ್ನು ಸಲ್ಲಿಸಿ ಕೊಡಿಯಾಲು ತೇರು ಮಂಗಳೂರು ರಥೋತ್ಸವ ಪಂಡದೆ ಮಲ್ಲ ಪುದರ್ ಪಡಿತಿನ ಕುಡ್ಲದ ಕಾರ್ ಸ್ಟ್ರೀಟ್ ಶ್ರೀ ವೆಂಕಟರಮಣ ದೇವಸ್ಥಾನದ ಜಾತ್ರೆಡು ಶುಕ್ರವಾರ ಬ್ರಹ್ಮರಥೋತ್ಸವ ನಡೆತಂಡ. ತುಳುನಾಡ ದೇವಸ್ಥಾನ ದೈವಸ್ಥಾನಲಿಡು ಇತ್ತೆ ವರ್ಷಾದಿ ಜಾತ್ರೆ ಉಚ್ಚೇದ ಗೌಜಿ ನೆಗೆತುಂಡು. ದೇವರಿಗೂ ದೇವಸ್ಥಾನಲಿಡು ನಿಚ್ಚ ತ್ರಿಕಾಲ ಪೂಜೆ, ವಿಶೇಷ ಪೂಜೆ ವರ್ಷಗೊರಾದಿಂದ ಉಚ್ಚಯ ಅಂಚನೆ ಅಕೇರಿಗೂ ಕಾಲಾದಿ ಉಚ್ಚಯ ನಡಪೌಂದ್ ಬೈದೇರು. ಕುಡ್ಲದ ಕಾರ್ ಸ್ಟ್ರೀಟ್ ಶ್ರೀ ವೆಂಕಟರಮಣ ದೇವಸ್ಥಾನ ಗೌಡ ಸಾರಸ್ವತ ಬ್ರಾಹ್ಮಣ ಜಿಎಸ್ಪಿ ಸಮಾಜದ ಪ್ರಧಾನ ಆರಾಧನಾ ಕೇಂದ್ರ ಆದಿತ್ತದು ಶ್ರೀ ಕಾಶಿ ಮಠ ಸಂಸ್ಥಾನಗೂ ಹೊಂದುದು ಧಾರ್ಮಿಕ ಕಾರ್ಯಲು ನಡೆತಂದುಂಡು. ಕರಿನ ಕೆಲವು ದಿನೋಡ್ದಿಂಚ ಶ್ರೀ ವೆಂಕಟರಮಣ ದೇವರ್ನ ವರ್ಷದ ಜಾತ್ರೆ ನಡೆತೊಂದಿತ್ತದು ಶುಕ್ರವಾರ ಬ್ರಹ್ಮ ತೇರು ಅಟ್ಟಣೆ ಆದಿತ್ತಂಡು. ಮಂಗಳೂರು ರಥೋತ್ಸವ, ಕೊಡಿಯಾಲು ತೇರು ಇಂಚ ಪುದರ್ ಪೋಯಿನ ಈ ಜಾತ್ರೆಡು ಶ್ರೀ ಕಾಶಿ ಮಠ ಸಂಸ್ಥಾನದ ಮಠಾಧೀಶರು ಶ್ರೀಮದ್ ಸಂಯಮೀಂದ್ರ ತೀರ್ಥ ಸ್ವಾಮೀಜಿ ಇತ್ತದು ಧಾರ್ಮಿಕ ವಿಧಿವಿಧಾನಲು ನಡೆತಂಡು. ದೇವರಿಗೂ ಶತಕಲಶಾಭಿಷೇಕ, ಗಂಗಾಭಿಷೇಕ, ಪುಳಕಾಭಿಷೇಕ
ರುದ್ರಾಭಿಷೇಕ ನಡಪಾದು ಮಹಾಪೂಜೆ ಮಲ್ತಿರು. ಮಹಾಯಜ್ಞ ನಡಪಾದು ಪೂರ್ಣಾಹುತಿ ಮಲ್ತದು. ದೇವರನು ಬಂಗಾರದ ಪೊಸ ಪಲ್ಲೆಂಕಿಡು ಕುಲ್ಲಾದು ಪಲ್ಲೆಂಕಿ ಉಚ್ಚಯ ಐದು ಬೊಕ್ಕ ದೇವರು ಬ್ರಹ್ಮರಥೋಟು ಕೊಲ್ಲುದು. ಬ್ರಹ್ಮರಥೋತ್ಸವ ಬಾರಿ ಗೌಜಿಡು ನಡತಂಡು. ಊರು ಪರವೂರ ಗೌಡ ಸರಸ್ವತ ಬ್ರಾಹ್ಮಣ ಸಮಾಜ ಸೇರಿನಂಚ ಮಾತ ಸಮಾಜದ ಭಕ್ತರು ರಥಬೀದಿ ವೆಂಕಟರಮಣ ದೇವಸ್ಥಾನದ ಆಡಳಿತ ಮಂಡಳಿದ ಕುಲು ಪಾಲ್ದಿತ್ತೊಂಡರು. ರಾತ್ರಿ ರಥಬೀದಿಡು ಭಕ್ತರು ತೇರೊಯ್ತು ಹಿಡಿದು ಬೊಕ್ಕ ಬಿಡಿಮರತು ಪ್ರದರ್ಶನ ನಡತಂಡು. ಶನಿವಾರ ದೇವರ್ಲ ಜಳಕದ ಉಚ್ಚಯ ಓಕುಳಿದ ಒಟ್ಟುಗು ಜಾತ್ರೆ ಅಕೇರಿಯ ಒಂದುಂಡು. ಬಂಟ್ವಾಳ ತಾಲೂಕು ಉಳಿ ಗ್ರಾಮ ಕಕ್ಕೆ ಪದೌದ ಕಡಮಿಲ್ ತಾಯ ಬೊಕ್ಕ ಕೊಡಮಣಿ ತಾಯ ದೈವಸ್ಥಾನ ಬ್ರಹ್ಮ ಬೈದರ್ಕಳ ಗರುಡಿಡು ವರ್ಷಾದಿ ಜಾತ್ರೆ ನಡತೊಂದಿತ್ತು. ಶುಕ್ರವಾರ ರಾತ್ರಿ ಬೈದಿರ್ಲಿ ನೇಮ ನಡತಂಡು. ಪಡುಮಲ್ಲಿ ಸೀಮೆಡು ಪುಟ್ಟು ಬಲತದು ಪಂಜಾ ಸೀಮೆ ಸೇರ್ದು ಅಲ್ಪೊಡ್ದು 800 ಸೀಮೆ ಪತ್ತಿನ ಅಮರ ಬೀರರು ಕೋಟಿ ಚೆನ್ನಯ್ಯರು ದೇವಣ್ಣ ಬಲ್ಲಾಳ್ರೆನ ದಂಡದ ಸಾರಥಿಲು ಆದು ಪಂಜಾ ಬೊಕ್ಕ 800 ನಡುಟು ನಡತಿನ ಕೊಳ್ಳಲ ಸಾದ್ ಅಕೇರಿಗು ಕಾಯ ಬುಡ್ದು ಮಾಯಿಗು ಸಂದದು ಅಚ್ಪತ್ತಾಜಿ ಮೂಲ ಗರುಡಿ 33 ತಾವುಲಿಡು ಬೆರ್ಮೆರಡೊಪ್ಪ ಆರಾಧನೆ ಪಡೆಯೊಂದು ಬೈದಿರು. ಆನಿದ ಕಾಲೊಡ್ದು ಇತ್ತದ ಕಾಲುಗಾನಗ 200 ಹಚ್ಪುಡ್ಲ ಹೆಚ್ಚ ಗರುಡಿಲಿಡು ತುಳುನಾಡು ಡೋರ್ಮೆಲ ಬ್ರಹ್ಮ ವೈದ್ಯರಂದು ನೇಮ ಪಡೆಯೊಂದು ಬೈದಿನ ಸತ್ಯಲಾದುಲ್ಲೆರು ಕೋಟಿ ಚೆನ್ನಯ್ಯರು. ಬಂಟ್ವಾಳ ತಾಲೂಕು ಉಳಿ ಗ್ರಾಮ ಕಕ್ಕೆ ಪದವುದ ಕಡಮಿಲಿತ್ತಾಯ ಕೊಡಮಣಿತಾಯ ದೈವಸ್ಥಾನ ಬ್ರಹ್ಮ ಬೈದರ್ಕಳ ಗರುಡಿಡು ಫೆಬ್ರವರಿ 14-17 ಮುಟ್ಟ ಕಾಲಾದಿ ಜಾತ್ರೆ ನಡತೊಂದಿತ್ತದು. ಶುಕ್ರವಾರ ರಾತ್ರಿ ಬೈದಿರ್ಲಿ ನೇಮ ಅಟ್ಟಣೆ ಆದಿತ್ತಂಡು. ಊರ ಪರವೂರ ಪಾಕ ಜನ ಭಕ್ತರು ಗರುಡಿಗು ಬತ್ತದು ಪರಕೆ ಪಾಡ್ದು ಕೋಟಿ ಚೆನ್ನಯ್ಯರು ಬೊಕ್ಕ ಪರಿವಾರದ ಮಾತಾ ದೈವಲೆನ ಇಂಬು ನಟ್ಟೊಂಡೆರು ಬೊಕ್ಕ ಬೂಳ್ಯ ಪುರ್ಸಾದ ದೆತ್ತೊಂಡೆರು. ರಾತ್ರಿ ಬೈದಿರ್ಲು ಗರಡಿ ಜತದು ನೇಮ ಗರಡಿ ಸಾಧಗ ಬೈದಿರ್ಲೆ ಪೂಜಾರಿ ದರ್ಶನ ಮಾಣಿಬಾಲೆ ನೇಮ ಬಿಡಿಮರ್ದ ಪ್ರದರ್ಶನ ಮಾತ ನಡತಂಡು. ಕ್ಷೇತ್ರದ ಮುಕ್ತೇಸರರು ರಾಜವೀರ ಜೇನ್ಯಾನೆ ತಿಮ್ಮಯ್ಯ ಕೊಂಡಾಲ್ ಬಾರ್ದಾಡ್ದು ಗೊತ್ತು ಆಸ್ರಣ್ಯರು ರಾಜೇಂದ್ರ ಅಮ್ರೋಡ್ತಾಯ ಜೀರ್ಣೋದ್ಧಾರ ಸಮಿತಿದ ಗುರ್ಕಾರ್ಯರು ಮಾಯಿಲಪ್ಪ ಸಾಯ್ಲ್ಯಾನ್ ಪ್ರಧಾನ ಕಾರ್ಯಂತರು ಡಿಕಯ್ಯ ಕುಲಾಲ್ ಪಣವದ ಗುರ್ಕಾರ್ಯರು ಚಂದ್ರಶೇಖರ ಕೆ ಬೊಕ್ಕ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಉತ್ಸವ ಸಮಿತಿದ ಗುರ್ಕಾರ್ಯರು ವಿಶ್ವನಾಥ ಸಾಲ್ಯಾನ್ ಬೊಕ್ಕ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಯುವಕ ಮಂಡಲ ಉಳಿ ನೆತ್ತ ಗುರ್ಕಾರ್ಯರು ವಸಂತ ಸಾಲ್ಯಾನ್ ರಾಮನಗರ ಬೊಕ್ಕ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ನೇಮತೂದು ಬೂಳ್ಯ ಪ್ರಸಾದ ದೆತ್ತೊಂಡೆರು.
ಮರುಳಿ ಶ್ರೀ ಸೂರ್ಯನಾರಾಯಣ ದೇವಸ್ಥಾನೋಡು ಶುಕ್ರವಾರ ರಥೋತ್ಸವ ನಡೆತಲು ಪಗೀಲು ಬೊಕ ರಾತ್ರಿ ತೇರ್ದ ಉಚ್ಚಯ ಚೆಂಡೆ ಸುತ್ತು ಬಲಿ ನೃತ್ಯ ಬಲಿ ಮೂಡ್ದು ಬತ್ತಲು. ಕುಡ್ಲದ ಮರುಳಿ ಶ್ರೀ ಸೂರ್ಯನಾರಾಯಣ ದೇವಸ್ಥಾನಡು ಫೆಬ್ರವರಿ 13-17 ಮುಟ್ಟ ವರ್ಷದ ಜಾತ್ರೆ ನಡೆತೊಂದಿತ್ತು. ಶುಕ್ರವಾರ ರಥೋತ್ಸವ ಅಟ್ಟಣಿ ಆದಿತ್ತಂಡು. ನೀಲೇಶ್ವರ ಉಚ್ಚಿಲತ್ತಾಯ ಪದ್ಮನಾಭ ತಂತ್ರುಳಿನ ಪೌರಾಹಿತ್ಯಡು ಕಾಂಡೆ ಧಾರ್ಮಿಕ ವಿಧಿವಿಧಾನಲು ನಡೆತಂಡು. ಗಣಪತಿ ಹೋಮ, ದೇವಿರ್ನ ಬಲಿ, ನವಕ ಕಲಶಾಭಿಷೇಕ, ರಥ ಕಲಶ, ಮಧ್ಯಾಹ್ನ ಪೂಜೆ, ದೇವಿರ್ನ ಬಲಿಯಾದ ತೇರು ಏರ್ದು ತೇರ್ದ ಉಚ್ಚಯ ನಡೆತಂಡು. ಊರು ಪರ ಊರ ಭಕ್ತರು ಸೇರ್ದು ತೇರೊಯ್ತರು. ಮಧ್ಯಾಹ್ನ ಮಲ್ಲಮಟ್ಟದ ನುಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತಂಡು. ಬಯ್ಯಗ ರಥೋತ್ಸವ ನಡೆತಂಡು. ದೇವಿರು ತೇರಿಡ್ದು ತೀರ್ಥ ಜತ್ತಿ ಬೊಕ್ಕ ಚೆಂಡೆ ಸುತ್ತು ಬಲಿ ನೃತ್ಯ ಬಲಿ ಬೊಕ್ಕ ಪೂಜೆ ನಡೆತಂಡು. ಮರುಳಿ ಸೂರ್ಯನಾರಾಯಣ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರ್ಕಾರ್ಯರು ಗಣೇಶ್ ಶೆಟ್ಟಿ ಜಪ್ಪುಗುಡ್ಡೆ ಗುತ್ತು ಬೊಕ್ಕ ಸದಸ್ಯರು, ಅಭಿವೃದ್ಧಿ ಸಮಿತಿ ಗುರ್ಕಾರ್ಯರು ಗಿರಿಧರ ಶೆಟ್ಟಿ, ಒತ್ತು ಗುರ್ಕಾರ್ಯರು ಗಂಗಾಧರ ಕೋಟ್ಯಾನ್, ಕಾರ್ಯಂತಿರು ಸಂದೀಪ್ ಶೆಟ್ಟಿ, ಮರ್ಯಾದಿ ಗುರ್ಕಾರ್ಯರು ಬೊಕ್ಕ ಸದಸ್ಯರು ಈ ಪೊರ್ತುಡು ಒಟ್ಟಿಗಿತ್ತರು. ಮರುಳಿ, ಕಂಕನಾಡಿ, ಜಪ್ಪು, ಕಣ್ಣೂರು, ಅಳಪೆ, ಬಜಾಲ್ ಬೊಕ್ಕ ಪದವು ಗ್ರಾಮದ ಭಕ್ತರು ಪಾಲ್ಗೊಂಡಿರು. ಶ್ರೀ ಸೂರ್ಯನಾರಾಯಣ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಶ್ರೀ ಸೂರ್ಯನಾರಾಯಣ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಗೋವಿಂದ. ಗೋವಿಂದ ಐತಾರ ಬೊಕ್ಕ ಸೋಮವಾರ ನಡಪುನ ಒಡಿಯೂರು ತೇರು, ತುಳುನಾಡದ ಜಾತ್ರೆ, ತುಳು ಸಮ್ಮೇಳನದ ಲೆಕ್ಕೊಡು ದಕ್ಷಿಣ ಕನ್ನಡ ಬೊಕ್ಕ ಕಾಸರಗೋಡು ಜಿಲ್ಲೆದ ಬೇತೆ ಬೇತೆ ಕಡೆರ್ದು ಪುದೆಕಾಣಿಕೆ ಮೆರವಣಿಗೆ ಶುಕ್ರವಾರ ಬಯ್ಯಗ್ ನಡೆತಂಡು. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಡು ಫೆಬ್ರವರಿ 18 ಬೊಕ್ಕ 19 ತುಳುನಾಡದ ಜಾತ್ರೆ ಸಿರಿರಾಮೆ ತುಳು ಸಾಹಿತ್ಯ ಸಮ್ಮೇಳನ ಬೊಕ್ಕ ಒಡಿಯೂರು ತೇರು ನಡಪೆರೆಯಿತದು. ಆ ಲೆಕ್ಕೊಡು ದಕ್ಷಿಣ ಕನ್ನಡ ಬೊಕ್ಕ ಕಾಸರಗೋಡು ಜಿಲ್ಲೆಲಿಡ್ದು ಪುದೆಕಾಣಿಕೆ ಮೆರವಣಿಗೆ ಶುಕ್ರವಾರ ಬಯ್ಯಗ್ ನಡೆತಂಡು. ಬೇತೆ ಬೇತೆ ಕಡಿಡ್ದು 200 ಹೆಚ್ಚ ಗಾಡಿಲಿಡು ಬತ್ತಿನ ಪುದೆಕಾಣಿಕೆಲಿನು ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಡು ಶ್ರೀ ಗುರುದೇವದತ್ತ ಸ್ವಾಮೀಜಿ ಎತ್ಕೊಂಡೆರು. ಕ್ಷೇತ್ರದ ರಥೋತ್ಸವ ಸಮಿತಿದ ಕಾರ್ಯಗುರ್ಕಾರ್ಯರು ಜಗದೀಶ ಶೆಟ್ಟಿ ನೆಲ್ಲಿಕಟ್ಟೆ ಬೊಕ್ಕ ಪದಾಧಿಕಾರಿಲು ಉದ್ಯಮಿಲಾಯನ ದಿಲ್ರಾಜ್ ಆಳ್ವ ಬೊಕ್ಕ ಜಿತೇಂದ್ರ ಕೊಟ್ಟಾರಿ, ನಮ್ಮ ಕುಡ್ಲಾ ಚಾನಲ್ದ ಕದ್ರಾ ನವನೀತ ಶೆಟ್ಟಿ ಈ ಪೊರ್ತೊಡಿತ್ತೆರು. ಗುರುದೇವಾನಂದ ಸ್ವಾಮೀಜಿ ತುಳುನಾಡದ ಜಾತ್ರೆದ ಬಗೆಟ್ಟು ತೆರಿಪಾದ್ ವರ್ಷಲ ತೇರುದ ಪೊರ್ತುಡು ತುಳು ಸಾಹಿತ್ಯ ಸಮ್ಮೇಳನ ನಡಪಾವಂದ್ ಬೈದ. ಈ ವರ್ಷ ಸಿರಿರಾಮೆ ಪಂಪುನ ಪುದರಡು ತುಳು ಸಾಹಿತ್ಯ ಸಮ್ಮೇಳನ ನಡಪುಂಡು. ಡಾಕ್ಟರ್ ಭಾಸ್ಕರಾನಂದ ಕುಮಾರ್ ಕಟೀಲ್ ಗುರ್ಕಾರ್ಮೆ ವಹಿಸುವೆರಂದು 6 ತೆರಿಪಾಯಿರು. జగన్ పూపునండి ಅಂಚನೆ ಈ ಕಾರ್ಯಕ್ರಮದ ವಿಶೇಷ ಆಹ್ವಾನಿತರಾದ ತುಳು ಸಾಹಿತ್ಯ ಸಮ್ಮೇಳನ ಭಾರಿ ವಿಜೃಂಭಣೆ ನಡೆಯುತ್ತಿರುವುದು ಕಾಣೆ 9 ಗಂಟೆಗೆ ಸರಿ
ಸರ್ತಿಗೆ ಅಯೋಧ್ಯೆಡು ರಾಮ ಮಂದಿರ ನಿರ್ಮಾಣ ರಾಮಲಲ್ಲ ದೇವರನ ಪ್ರಾಣ ಪ್ರತಿಷ್ಠಾನ ನೆಂಪುಗೆ ಬೋಡಾದು ಈ ವರ್ಷದ ಕಾರ್ಯಕ್ರಮ ನಮ್ಮ ಇಂಚದೆತ್ತೋನುಗ ಅಂದು ಶ್ರೀರಾಮ ಎನ್ಪಿನ ಪುದರಡು ಸಾಹಿತ್ಯ ಸಮ್ಮೇಳನ ಸಂಪನ್ನತೆ ಆಪುಂಡು ಐಟ್ ರಾಮಾಯಣ ಬರ್ಪೆಂಚಿ ಮಾನವೀಯ ಮೌಲ್ಯದ ಬಗ್ಗೆ ಕೆಲವು ವಿಷಯಗಳನ್ನು ಗೆತ್ತೊಂದು ಒಂಜಿ ಆತು ತುಳಿಪು ಮನ್ಪುಂಡು ಒಂಜಿ ಕಾರ್ಯ ಆಪುಂಡು ಸಮನ್ವಯದ ಒಂಜಿ ಅಧ್ಯಕ್ಷರನ ಭಾಷಣಲಾಯ್ತು ಒಟ್ಟೊಟ್ಟಿಗೆ ಒಪ್ಪುಂಡು ಈ ಸರ್ತಿ ಡಾಕ್ಟರ್ ಭಾಸ್ಕರಾನಂದ ಮೇರು ಆಯ್ತಾ ತುಳು ಸಾಹಿತ್ಯ ಸಮ್ಮೇಳನದ ಗುರುಕಾರಾದ ಅರೇನು ಜವಾಬ್ದಾರಿಗೆ ಎತ್ತೋನು ಬೇರೆ ಅವರಿಗೆಡ್ಡೆ ಆಯ್ತಾ ಪೊಳಬುಂಡು ಒಂಜಾತು ವೈದ್ಯರ್ಲಂದು ಒಟ್ಟೊಟ್ಟಿಗೆ ಸಾಹಿತ್ಯದ ಪರಿಮಳಲ ಅರಡ ಉಂಡು ತುಳುಕೂಟದ ಅಧ್ಯಕ್ಷರಲ್ಲ ಆದಿತ್ಯರಾರು ಅಂಚಾದ ಅನುಭವದ ಒಂದು ವ್ಯಕ್ತಿ ನಂಗೆ ಒದಗದು ಬೈದೇರು. ಕುಡ್ಲದ ಉರುವ ಬೋಳೂರು ಶ್ರೀ ಮಾರಿಯಮ್ಮ ದೇವಸ್ಥಾನಡು ಗುರುವಾರ ನಡೆತಿನ ಪಿರ ಪ್ರತಿಷ್ಠೆ ಬ್ರಹ್ಮಕುಂಭಾಭಿಷೇಕದಲೆಕ್ಕೊಡು ದೇವರಿಗೂ ವಿಶೇಷ ಉಚ್ಚಯ ನಡಪಾದು ಕ್ಷೇತ್ರದ ಮಲರಾಯ ಬೊಕ್ಕ ಜುಮಾದಿ ದೈವಲೆಗ್ ವಿಶೇಷ ನೇಮಕುರಿಯರು. ತುಳುನಾಡ ದೈವಾರಾಧನೆಡು ದೈವಸ್ಥಾನೊಲೆಡು ದೈವಲಿನ ಆರಾಧನೆ ನಡಪುನು ಮಾತ್ರ ಅತ್ತು ಹೆಚ್ಚಿನ ಮಾತಾ ದೇವಸ್ಥಾನೊಲೆಡ್ಲ ದೈವಲಿನ ನಮ್ಮೊಂದು ಬೈದೆರು. ದೇವಸ್ಥಾನುಲಡು ಬೇತನೆ ಸಾನ್ನಿಧ್ಯ ಸಾನ ಮಾಡ ಇಜ್ಜಂದಿನವಳು ಗ್ರಾಮ ದೈವಸ್ಥಾನುಡ್ದು ಭಂಡಾರ ಪೋದು ವರ್ಷಗೊರ ನೇಮ ನಡಪವನ ಕಟ್ಟು ಸಂಪ್ರದಾಯ ಉಪ್ಪುನೇನು ತುವೋಲಿ ದೇವಸ್ಥಾನುಲಿಡು ಬ್ರಹ್ಮಕಲಶ ನಡಪಾದ ಉಚ್ಚಯ ನಡಪವನಂಚನೆ ದೈವಲಿಗ್ಲ ಕಲಶ ಮೈತದು ತಂಬಿಲ ಕೋಲ ನೇಮ ಕೊರ್ಪನ ಉಂಡು. ಕುಡ್ಲದ ಉರುವ ಬೋಳೂರು ಶ್ರೀ ಮಾರಿಯಮ್ಮ ದೇವಸ್ಥಾನುಡು ಮಲರಾಯ ಜುಮಾದಿ ಬಂಟ ದೈವಲಿನ ಆರಾಧನೆ ನಡ್ತೊಂದಿತ್ತದು ಶ್ರೀ ಮಾರಿಯಮ್ಮ ದೇವಿನ ಪಿರ ಪ್ರತಿಷ್ಠೆ ಅಷ್ಟಬಂಧ ಬ್ರಹ್ಮಕಲಶದ ಲೆಕ್ಕೊಡು ಗುರುವಾರ ರಾತ್ರಿ ಮಲರಾಯ ಜುಮಾದಿ ಬಂಟೆರೆಗ್ ವಿಶೇಷ ನೇಮ ಕುರಿಯರು. ಉರುವ ಬೋಳೂರು ಗ್ರಾಮದ ಸುತ್ತಮುತ್ತ ಗ್ರಾಮಲಿನ ಭಕ್ತರು ಉರುವ ಮಾರಿಯಮ್ಮ ದೇವಸ್ಥಾನದ ಬ್ರಹ್ಮಕಲಶ ಸಮಿತಿದ ಪದಾಧಿಕಾರಿಗಳು ಸದಸ್ಯರು ಆಡಳಿತ ಮುಕ್ತೇಸರರು ಬೊಕ್ಕ ಮುಕ್ತೇಸರರು ಏಳುಪಟ್ನ ಮೊಗವೀರ ಸಂಯುಕ್ತ ಮಹಾಸಭಾದ ಗುರುಕಾರ್ಯರು ಬೊಕ್ಕ ಸದಸ್ಯರು ನೇಮ ತೂದು ಬುಳ್ಯ ಪ್ರಸಾದ ದೆತ್ತೊಂಡೆರು. ಕುಡ್ಲದ ಉರುವ ಸ್ಟೋರು ಶ್ರೀ ಮಹಾಗಣಪತಿ ದೇವಸ್ಥಾನಡು ಶುಕ್ರವಾರ ಹೊಸ ತೇರು ಸಮರ್ಪಣೆ ಮಲ್ತದು ಸುರುತ ಪಗೇಲು ತೇರದ ಉಚ್ಚಯ ನಡಪಾಯರು. ಶನಿವಾರ ಸುರುತ ರಾತ್ರಿ ತೇರದ ಉಚ್ಚಯ ನಡತೊಂದುಂಡು. ಕುಡ್ಲದ ಉರುವ ಸ್ಟೋರು ಶ್ರೀ ಮಹಾಗಣಪತಿ ದೇವಸ್ಥಾನಡು ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶ ನಡತದು ಇತ್ತೆ ಜಾತ್ರೆ ನಡತೊಂದುಂಡು. ದೇರಬೈಲ್ ಡಾಕ್ಟರ್ ಶಿವಪ್ರಸಾದ್ ತಂತ್ರಿಯರ್ನ ಪೌರಾಹಿತ್ಯಡು ದೇವಸ್ಥಾನದ ಪ್ರಧಾನ ಪೂಜೆ ಮಲ್ಪುನ ವೇದಮೂರ್ತಿ ರತ್ನಾಕರ್ ಭಟ್ ಇತ್ತದು ನಡತೊಂದುಪ್ಪುನ ಜಾತ್ರೆಡು ಶುಕ್ರವಾರ ಬ್ರಹ್ಮ ತೀರ್ಥ ಸಮರ್ಪಣೆ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತಂಡು. ಕಾಂಡೆ ಧಾರ್ಮಿಕ ವಿಧಿವಿಧಾನುಲಿನ ಕರಿತದು ರಥ ಕಲಶಾಭಿಷೇಕ ಮಲ್ತೆರು. ರಥ ಬಲಿ ನಡಪಾದು ಮಾ ಪೂಜೆ ಮಲ್ತೆರು. ದೇವರ್ನ ಬಲಿ ಪಿದಾರ್ದಿನ ದರ್ಶನ ಬಲಿ ಆದು ದೇವರು ತೇರು ಏರ್ದು ಪಗೆಲು ತೇರ್ದ ಉಚ್ಚಯ ನಡತಂಡು. ಊರ ಪರ ಊರ ಭಕ್ತರು ಸೇರ್ದು ಸುರುತ ಪೊಸ ತೇರೊಯ್ತೆರು. ಬಯ್ಯಗು ಬಯ್ಯನ ಬಲಿ ಉಚ್ಚಯ ಪೇಂಟೆ ಸವಾರಿ ವಸಂತ ಕಟ್ಟೆ ಪೂಜೆ ಭೂತ ಬಲಿ ಆದು ಶಯನೋತ್ಸವ ನಡಪಾಯರು. ಜೀರ್ಣೋದ್ಧಾರ ಬೊಕ್ಕ ಸೇವಾ ಸಮಿತಿದ ಗುರುಕಾರ್ಯರು ಸುರೇಂದ್ರ ರಾವ್, ಕಾರಿಂತೆರು ಶ್ರೀಧರ ಮಣಿಯಾಣಿ, ಪಣೌದ ಗುರುಕಾರ್ಯರು ಕೆ ಗೋಪಾಲಕೃಷ್ಣ ಪೂಜಾರಿ, ಬ್ರಹ್ಮಕಲಶ ಸಮಿತಿದ ಗುರುಕಾರ್ಯರು ಎಂ ಸತೀಶ್ ಆಳ್ವ ಮುಡಾರೆ, ಪ್ರಧಾನ ಕಾರ್ಯಂತೆರು ಶ್ರೀಕಾಂತ್ ರಾವ್, ಒತ್ತು ಗುರುಕಾರ್ಯರು ಗೋಪಾಲಕೃಷ್ಣ ರಾವ್ ಬೊಕ್ಕ ಜತೆ ಕಾರ್ಯಂತೆರು ಗುರುಪ್ರಸಾದ್ ರಾವ್ ಈ ಪೊರ್ತುಡಿತ್ತೆರು. ಶನಿವಾರ ಸುರುತ ರಾತ್ರಿ ತೇರ್ದ ಉಚ್ಚಯ ನಡತೊಂದುಂಡು.
ಮಹಾಲಿಂಗೇಶ್ವರ ಕ್ಷೇತ್ರ ಸೌಹಾರ್ದತೆ ಪ್ರೀತಿ ವಿಶ್ವಾಸದ ಸಮಾಜ ಕಟ್ಟುನ ಶಕ್ತಿ ಕೇಂದ್ರ ಆವಡೆಂದು ಕರ್ನಾಟಕ ರಾಜ್ಯ ವಿಧಾನಸಭೆ ಸಭಾ ಗುರುಕಾರ್ಯರು ಯುಟಿ ಖಾದರ್ ಪಂತೆರು ಪೀರ ಪ್ರತಿಷ್ಠೆ ಬ್ರಹ್ಮಕಲಶ ನಡತಂದುಪ್ಪುನ ತುಂಬೆ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಗುರುವಾರ ನಡೆತಿನ ಧಾರ್ಮಿಕ ಸಭೆಟ್ಟು ಆರ್ಪಾತಿರಿಯರು. ಬಂಟ್ವಾಳ ತಾಲೂಕು ತುಂಬೆ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಪೀರ ಪ್ರತಿಷ್ಠೆ ಅಷ್ಟಬಂಧ ಬ್ರಹ್ಮಕಲಶದ ಆಲೆಕ್ಕೊಡು ಗುರುವಾರ ರಡ್ಡನೇ ಧಾರ್ಮಿಕ ಸಭೆ ನಡೆತಂಡು. ಜೀರ್ಣೋದ್ಧಾರ ಬ್ರಹ್ಮಕಲಶದ ಪ್ರಚಾರ ಸಮಿತಿದ ಸಂಚಾಲಕರು ಪ್ರವೀಣ್ ಬಿ ತುಂಬೆ ಮಾತ್ರೆಯನ್ನ ಎತ್ಕೊಂಡರು. ಉದ್ಯಮಿ ಪ್ರಕಾಶ್ ನರಿಕೊಂಬು ಗುರ್ಕಾರ್ಮಿಡು, ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಧಾರ್ಮಿಕ ಸಭೆಯನ್ನು ಉದಿಪನ ಮಲ್ತೆರು. ಬ್ರಹ್ಮಕಲಶ ಸಮಿತಿದ ಗುರ್ಕಾರ್ಯರು ಚಂದ್ರಪ್ರಕಾಶ್ ಶೆಟ್ಟಿ ತುಂಬೆ ಸುರುತ ಪಾತೆರ ಪಣದು ಸರ್ವೆರಿಲ್ನ ಸಾಯ ಸಹಕಾರುಡು ಶ್ರೀ ಮಹಾಲಿಂಗೇಶ್ವರ ಕ್ಷೇತ್ರ ಕಟ್ಟದು ಪ್ರತಿಷ್ಠೆ ಬ್ರಹ್ಮಕಲಶ ಗೌಜಡು ನಡೆತುಂಡು. ಈ ಕಾರ್ಯಡು ಪಾಲ್ದೆತ್ತುನ್ನ ಮಾತ್ರಿಗ್ಲ ಶ್ರೀ ಮಹಾಲಿಂಗೇಶ್ವರ ದೇವರನ ಆಶೀರ್ವಾದ ತಿಕ್ಕಡನ್ ಪಂಡಿರು. ನಳಿನ್ ಕುಮಾರ್ ಕಟೀಲ್ ಪಾತಿರ್ದು ಶಿವನ ಅರ್ಚನೆ ಮಲ್ಪಡುಂದಾಂಡ ನಮ್ಮ ಶಿವನಂಚ ಆವಡು ಶರಣಾಗತಿ ಬೊಕ ಪೂಜ್ಯ ಮನಸ್ಸುಡು ಆರಾಧನೆ ಮಲ್ತೊಂದುಲ್ಲೆರು. ಅಂಚಾದ ಕ್ಷೇತ್ರ ಆತಂಡು ಒಂಜಿ ಬ್ರಹ್ಮಕಲಶ ಮಲ್ಪುಡುಂದಾಂಡ ಅವೆನು ತೂವಡುಂದಾಂಡ ಪುಣ್ಯದ ಫಲ ಬೋಡು. ನಮ್ಮ ಕಣ್ಣು ಮುಚ್ಚಿದು ಹೃದಯ ಬುಡ್ಪಾದು ದೇವರಿನ ತೂಪನ ಸಂಸ್ಕೃತಿ ನಮ್ಮವು. ಒಂದು ನಮ್ಮ ಹಿರಿಯರ ತೆರೆಯೊನ್ನ ಸತ್ಯ ಮೂಲ ಸಂಸ್ಕೃತಿಯಿಂದ ಪಂಡಿರು. ರಾಜ್ಯ ವಿಧಾನಸಭೆ ಸಭಾ ಗುರುಕಾರ್ಯರು ಯುಟಿ ಖಾದರ್ ಪಾತಿರ್ದು ಒಂಜಿ ಪವಿತ್ರವಾಯಿನ ಕ್ಷೇತ್ರ ಪಿರ ಕಟ್ಟದು ಬ್ರಹ್ಮಕಲಶ ನಡಪುನವು ಭಾರಿ ಸಂತೋಷ ಹೊಂದುಂಡು. ಮುಲ್ಪಡ್ದು ಮಾತ್ರಿಗ್ಲ ಶಾಂತಿ ಸಮಾಧಾನ ತಿಕ್ಕುನ ಕ್ಷೇತ್ರ ಆವಡು ಒಂದು ಸೌಹಾರ್ದತೆ ಪ್ರೀತಿ ವಿಶ್ವಾಸದ ಸಮಾಜ ಕಟ್ಟುನ ಶಕ್ತಿ ಕೇಂದ್ರ ಆವಡೆಂದು ಎಡ್ಡೆಪ್ಪು ಬೈಕೇರು. ಉದ್ಯಮಿ ಭಾರತ್ ಅಗ್ರೋ ಲಿಮಿಟೆಡ್ ಕುಡ್ಲದ ಡಾಕ್ಟರ್ ಅರುಣ್ ಕುಮಾರ್ ರೈ, ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನದ ದುಂಬುದ ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರು ಮಹೇಶ್ ಭಟ್, ಬಂಟ್ವಾಳ ಬ್ಲಾಕ್ ಕಾಂಗ್ರೆಸ್ ಗುರುಕಾರ್ಯರು ಪಿಯೂಷ್ ರಾಡ್ರಿಗಸ್, ಉದ್ಯಮಿ ಬಿಪಿನ್ ರೈ, ಪ್ರೇರಣಾ ಕುಲಾಯ್ದ ಪರವಾದ ರಾಮಚಂದ್ರ ಸುವರ್ಣ, ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ ಸಹಕಾರಿ ಸಂಘದ ಗುರುಕಾರ್ಯರು ಸುದರ್ಶನ್ ಜೈನ್, ಓರಿಯೆಂಟಲ್ ಇನ್ಶೂರೆನ್ಸ್ ದುಂಬುದ ರೀಜನಲ್ ಮ್ಯಾನೇಜರ್ ಪಿ ಸುಧಾಕರ್ ಮಲ್ಲಬಿಂದರಾದರು ಪಾಲ್ಗೊಂಡಿರು. ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಸಮಿತಿದ ಪದಾಧಿಕಾರಿಗಳು ಈ ಪುರ್ತೊಡಿತ್ತರು. ಭಾರಿ ಆತ ಸಹಕಾರ ಕೊರ್ನೆಡ ಹತ್ರ ಈ ದೇವಸ್ಥಾನ ಈತೊಂಜಿ ಸುಲಭುಡಾಯರ ಕಾರಣ ಎಂಕ್ಲು ಪೊರ್ಲು ಮಲ್ತದ ಎಂಕ್ಲಿಗೆ ಏತ್ ಸಾಧ್ಯ ಉಂಡು. ಬೊಕ್ಕ ಒಂಜಿ ಪುರಾತನ ದೇವಸ್ಥಾನದ ಒಂಜಿ ಓವು ಐಟ್ ಅಡಕವಾದ ಪೊಡ ಇನ್ನು ಮಾತ ಈಗ ಜೋಡಿಸಾದ ಮಲ್ತೊಂದು ಪ್ರತಿ ಸಂಪ್ರದಾಯನ ಕೂಡಿಸಾದ ಮಾತೆಲ್ಲ ಮಲ್ತೊಂದು ಬೈದ ಪೂರ ನನದ ಕೆಲಸಲ್ಲ ಪೂರ ಅಂಚೆನೆ ಪೂರ ಎಲ್ಲ ಸಂಪ್ರದಾಯಬದ್ಧವಾದ ಮಲ್ತೊಂದು ಬತ್ತದ ಆ ದೇವರನ ಪೂರ್ಣ ಒಂಜಿ ಆಶೀರ್ವಾದ ಮಾತೆರೆಗಳ ಉಪ್ಪಡು. ಇಲ್ಲಿಯ ಜನತೆ ತನ್ನ ತದೇಕ ಚಿತ್ತದಿಂದ ಶಿವನ ಆರಾಧನೆಯನ್ನು ಮಾಡಿದ್ದಾರೆ, ಶಿವನಂತೆ ಆಗಿ ಶಿವನ ಆರಾಧನೆ ಮಾಡಿದ್ದಾರೆ. ಹಾಗಾಗಿ ಶಿವ ಇಲ್ಲಿ ಬಂದು ಕುಣಿದಿದ್ದಾನೆ ಅನ್ನುವಂಥದ್ದು ಈ ಭವ್ಯವಾಗಿರ್ತಕ್ಕಂಥ ದೇವಸ್ಥಾನವನ್ನು ಕಂಡಾಗ ಆನಂದ ಆಗುತ್ತೆ. ನಮ್ಮ ಜಿಲ್ಲೆ ಬಹಳ ಅದ್ಭುತವಾಗಿರ್ತಕ್ಕಂಥ ಜಿಲ್ಲೆ, ಧಾರ್ಮಿಕ ನಂಬಿಕೆಯ ತಳಹದಿ ಇರತಕ್ಕಂಥ ಒಂದು ಅದ್ಭುತವಾಗಿರ್ತಕ್ಕಂಥ ಜಿಲ್ಲೆ ಅದು ತುಳುನಾಡು, ದಕ್ಷಿಣ ಕನ್ನಡ ಜಿಲ್ಲೆ. ಹಿಂದಿನ ಜನ್ಮದಲ್ಲಿ ಈ ಕ್ಷೇತ್ರದಲ್ಲಿ 10 ವರ್ಷಗಳ ಕಾಲ ಕೆಲಸವನ್ನು ಮಾಡಿ ಆ ಭಗವಂತನ ಸೇವೆಯನ್ನು ಮಾಡಿದವರಿಗೆ ಈ ಪುಣ್ಯ ಸಿಗುತ್ತೆ. ಹಾಗಾಗಿ ನನಗೆ ಅನ್ನಿಸ್ತದೆ ಈ ಗ್ರಾಮದ ಎಲ್ಲರಿಗೂ ಆ ಭಾಗ್ಯ ಸಿಕ್ಕಿದೆ. ವಿಶೇಷವಾಗಿ ಚಂದ್ರಪ್ರಕಾಶ್ ಶೆಟ್ಟರ ನೇತೃತ್ವದಲ್ಲಿ ಆ ಪುಣ್ಯ ಮತ್ತು ಯೋಗ ಮತ್ತು ಭಾಗ್ಯ ನಿಮಗೆಲ್ಲರಿಗೂ ಸಿಕ್ಕಿದೆ. ನಿಮಗೆ ಅಭಿವಂದನೆಗಳನ್ನು ಸಲ್ಲಿಸ್ತೇನೆ. ತುಂಬೆ ಹಿಂದೆಯಿಂದಲೂ ಕೂಡ ಸೌಹಾರ್ದತೆಗೆ ವಿಶೇಷವಾದ ಒಂದು ಮಾದರಿಯ ಗ್ರಾಮ ಇವತ್ತು ಆಗಿದೆ. ಈ ಒಂದು ಪವಿತ್ರವಾದ ಕ್ಷೇತ್ರ ಇವತ್ತು ಪುನರ್ ಪ್ರತಿಷ್ಠೆ ಮತ್ತು ಬ್ರಹ್ಮಕಲಶ ಆಗುವ ಮುಖಾಂತರ ಆ ಸೌಹಾರ್ದತೆಯ ಪ್ರೀತಿ ವಿಶ್ವಾಸದ ಒಂದು ಸಮಾಜ ನಿರ್ಮಾಣ ಮಾಡಿ ಅಭಿವೃದ್ಧಿಯ ಕರ್ನಾಟಕ ಮತ್ತು ಬಲಿಷ್ಠವಾದ ಭಾರತ ನಿರ್ಮಾಣ ಮಾಡಲಿಕ್ಕೆ ಇದು ದೊಡ್ಡ ಮಟ್ಟದೊಂದು ಶಕ್ತಿ ಕೇಂದ್ರ ಆಗಲಿ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ಇಡೀಗ ಇನ್ನಿತ ನಮ್ಮ ಕುಡ್ಲ ತುಳುವಾರ್ತೆಲು ಮುಗಿಂಡು ಸೊಲ್ಮೇಲೆ.